ಚೀಟಿ ಬರಪರೆ ಪೂಜೆ ಬಂದ ನಮ್ಮ ಭಕ್ತಿ ಅಂಚೆ ಬಂದದ್ದು ವ್ಯಾಪಾರ ನಮ್ಮ ಪಾತ್ರ ನಾನಾಚೆ ಏಕಾಗ್ರತೆ ನಾನು ಪಂಡೆ Thank ವಿಶೇಷವಾಗಿ ನಮ್ಮ ಆರಂಭ ಕಾಲದಂತೂ ದೇವರ ಸಂಕಲ್ಪದ ಪ್ರಕಾರ ಅಕಣಪುರ ನಾಮ ನಕ್ಷತ್ರವನ್ನಂತೂ ಅಕಣ ಪದರ್ಪಣ್ಣಂತೂ ವಿಶೇಷವಾಗಿ ನನ್ನ ಕೆಂಚಿನೊಂದಿ ಆ ನಾಗದೇವರ ದೋಷವನ್ನು ಅವು ಮಾತ್ರ ಪರಿಹಾರವನ್ನು ಉದ್ದೇಶದಂತೂ ನನ್ನ ವೈಯಕ್ತಿಕವಾದ ನಂತರ ಸಾಧ್ಯತೆ ಅಣ್ಣ ಮಾತನಾಡಕ್ಕೆ ಸಾಧ್ಯ ಯಾಕಂದ್ರೆ ವಿಶೇಷವಾದ ಆ ಖರ್ಚು ಮಾತಾಡೋದು ಒಂದು ಮುಖಂಡಸ್ಥಳು ಇಗಲಂಚಿನ ಜವನೇದ ಒಂಜಿ ಆ ಐಕ್ಯತೆ ಆ ದೇವರ ಸೇವೆನ ನಿರಂತರ ಮಂತುಳ್ಳರು ಅಂಚ ಮಾತ ಇಲ್ಲದ ಕಡಲ ಆ ಜಾಗದ ಈ ಸಂಬಂಧ ಈ ಜಾಗ ನಾಗದೇವರಿಗೆ ಸಂಬಂಧಪಟ್ಟ ಜಾಗದ ಮಾತ ದಾಲ ದೋಷ ಬರ್ರೆ ಬಲ್ಲಿ ಐದವರ ಅಕ್ಲಿಗೆ ಮಾತ ಎಡ್ಡೆ ಅವಳು ತನ್ನ ಉದ್ದೇಶದಂತೂ ವರ್ಷಂ ಪ್ರತಿ ವಾರ್ಷಿಕೋತ್ಸವ ಆಚರಣೆ ಮಾಡ್ಕೊಂಡಾಗ ಆ ದೇವರನ್ನ ಆ ಆಶ್ಲೇಷ ಬಲಿ ಯಾಕಂಡ ಅಲ್ಲ ನಾಗಮಂಡಲ ಅವಡು ಹೆಂಚಿನ ಸೇವೆ ಅವಡು ಅಣ್ಣ ನಾಗದೇವರಿಗೆ ಅತಿ ಪ್ರೀತಿಯಾದ ಸೇವೆ ಬಂದ ಆಶ್ಲೇಷ ಬಲಿಗೆ ನಾಗಮಂಡಲ ಸೇವೆ ಹಾಕೊಂಡ ಐತ ಪೂರ್ವ ಪೂರ್ವಭಾವಿಯಾದ ಆ ನಾಗಮಂಡಲ ಆಪನ ಜಾಗದ ಆಶ್ಲೇಷ ಬಲಿ ಸೇವೆ ಅಂತ ಯಾಕಂಡ ಆಶ್ಲೇಷ ಬಲಿ ಸೇವೆ ನಿಮಿತ್ತದ ನಾಗ ತೃಪ್ತಿ ಆಯ್ನ ಸೇವೆ ಒಲ್ಲ ಜೀಪಂಟೇನೆ ಅಂಚಿನ ಸೇವೆನೆ ಇನಿ ಮಾತೆರೆಗಳ ಇಲ್ಲಿ ನಮ್ಮ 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 ಈ ಭಕ್ತಿಯರ ಮಾತು ಅವಕಾಶ ದೊರೆಯುದು ಅವಾಗ ನಮ್ಮ ನಮ್ಮ ಜಾಗಡ ಆ ನಾಗದೇವರ ಜಾಗಡೇ ನಮ್ಮ ಮಾತುಲ್ಲ ಮತ್ತಂತ ಪಂಪೇರು ಪರಶುರಾಮ ಸೃಷ್ಟಿಯಿಂದ ಬಂದ ನಾಗದೇವರನೇ ಜಾಗೆ ಎಂಚ ಬಂದ ಪರಶುರಾಮರು ಆ ಕ್ಷತ್ರಿಯರಿನ ಮಾತ ಯುದ್ಧ ಕಾಲಡು ನಾಶ ಮಂತದಾನಗ ಆ ಇತ್ತ ದೋಷಗೂ ಬೋಡಾದ ದಾನವಂತರು ತಂಕು ತಿಕ್ಕನಂಚಿನ ಇಡೀ ಭೂಮಿನ ಯುದ್ಧ ಮಂತದ ಭೂಮಿ ಮಾತು ತಿಕ್ಕೊಂಡು ಈ ಭೂಮಿನ ದಾನವಂತರು ಮಾತ ಬ್ರಾಣರಿಗೆ ದಾನವಂತರು ದಾನ ದಾನ ಮಂತದಾನಾಗ ಆ ಜಾಗಡಿ ಪುನಃ ಸರಿ ಆಗ್ತದೆ ಪಂಡರು ದಾನ ತಂಕೊಂಜಿಪ್ಪರ ಜಾಗೆ ಬೋಡು ಪಣದು ಸೀದಾ ಸಹ್ಯಾದ್ರಿ ಪರ್ವತಕ್ಕೆ ಹೋದು ತನ್ನ ಕಲ್ಟಿದ್ನ ಕೊಡಲಿನ ದೆತ್ತದು ಈ ಪಶ್ಚಿಮ ಸಮುದ್ರ ಅರಬ್ಬಿ ಸಮುದ್ರಕ್ಕೆ ದಕ್ಕಿರು ಆ ದಕ್ಕನಾಗ ಗೋಡೆ ಮುಟ್ಟ ಆ ಕೊಡಲಿ ಹೋದು ಗೂರ್ಡು ಅಡೆ ಮುಟ್ಟ ಸಮುದ್ರ ಪಿರಪೋಂಡಿಗೆ ಆ ನಿಜವಾದ ಇನ್ನಿಗ್ಲ ಮಡಿಕೇರಿ ಮುಟ್ಟ ನಮ್ಮ ಭಾಗಮಂಡಲ ಮುಟ್ಟ ಸಮುದ್ರದನೇ ಜಾಗೆ ಆ ಕೊಡಲಿ ದಕ್ಕದಿ ಈ ಸಮುದ್ರನ ಪಿರಮಂತಿರಿಗೆ ಐದವರ ಈ ಜಾಗೆ ಪರಶುರಾಮ ಸೃಷ್ಟಿ ಇದು ಪಂಪ ಆ ದೇವರನ್ನ ಜಾಗೆ ಇವಾಗ ಈ ಜಾಗದ ಅಧಿಪತಿಯರು ಪೂರ ಆದಿಶೇಷನೇ ಅಂಚನದವರ ಮುಲ್ ನಮ್ಮ ಇತ್ತೆ ನಾಗ ಕಟ್ಟೆ ನೀತು ಇದು ನೀತು ಸೆನ್ಸ್ ಅರ್ಧ ಸೆನ್ಸ್ ಮಾತ್ರ ನಾವು ಜಾಗ ಅಂತ ದುಂಬಂಡ ಬಾನ ಅಂದ ಬಂಡ ಸಾಧಾರಣ 5 ಸೆನ್ಸ್ 10 ಸೆನ್ಸ್ ಜಾಗ ಇತ್ತು ಅದು ದುಂಬು ಎತ್ತಿನ ಗೊತ್ತಿದ್ದಿ ನಂಗೆ ಬಂಡ ಇಡೀ ನಾಗದೇವರನ್ನೇ ಜಾಗ ಅವಾಗ ಅಂಚಿನ ಜಾಗಡ ನಮ್ಮ ಇನಿ ವಾಸ್ತವ್ಯ ಬಂತು ಐಕ್ ಪರಿಹಾರ ಲಜ್ಜಿ ಗೊತ್ತಿದ್ದದ್ದು ತಪ್ಪು ಮಂತಣ್ಣ ಐಕ್ ಪರಿಹಾರ ಲಜ್ಜಿ ಆ ಗೊತ್ತಿಜ್ಜಂದೆ ಏತೋ ತಪ್ಪುಗಳು ಮಾತಾಡ್ಕೊಂಡು ನಮ್ಮ ಪೋಂದಿಪ್ಪ ಉಚ್ಚಿನಲ್ಲಿ ಪೋಂದಿಪ್ಪ ನಮ್ಮ ದೃಷ್ಟಿ ಅಡಕ್ಕೆ ಐದವರಣಕ್ಕೆ ದೋಷ ಬರ್ತದೆ ಇಂಚ ಗೊತ್ತಿಜ್ಜಂದನ ತಪ್ಪುಗು ಮಾತ ಆ ಪರಿಹಾರಾರ್ಥವಾದ ವಿಶೇಷವಾದ ನಮ್ಮ ಮಾಂತಿರ್ಲ ಒಟ್ಟು ಸೇರಂತೂ ಯಾಕಂಡ ಒಂಜಿ ಅಪ್ಪೆಗೆ ವರಿ ಕುಲಿದು ಒಣಸ್ ಮಂತ್ ಮಾತ ಜೋಕುಲ ಒಟ್ಟಿಗೆ ಕುಲಿದು ಒಣಸ್ ಮಂತನ ತೂಂಡ ಅಪ್ಪೆಗೆ ಬಹಳ ಸಂತೋಷ ಅವನಿಗೆ ಅಂಚನೆ ದೇವರುಗಳ ವೈಯಕ್ತಿಕ ಸೇವೆ ಕೊಂಡ ಸಂತೋಷ ಆಂಡ್ಲ ಇಂಚೆ 10 ಜನ 10 ಜನ ಸೇರ್ದು ಆ ಸೇವೆನ ಮಂತುಂಡ ಪರಮಾತ್ಮಗೆ ಬಹಳ ಸಂತೋಷಗೆ ಅಂಚನೆ ದವರ ಇನಿ ಸಾಮೂಹಿಕ ಬಾತೆ ಆ ಅಶ್ಲೇಷ ಬಲಿ ಸೇವೆ ನಮಂತ ಅಂತಿಂಚಿತಿ ಸೇವೆನ ಪರಮಾತ್ಮೆ ಸಂಪೂರ್ಣ ಸ್ವೀಕಾರ ಅಂತಂದು ಇಂಚ ಆ ಚಕ್ರೇಶ್ವರರ ಪರೀಕ್ಷೆದ ಮಗೆ ಜನಮೇಜಯೇ ಆ ತನ್ನ ಅಮ್ಮೇರಿನ ಹುಚ್ಚುಚ್ಚುಚ್ಚಿದ ಸೈತೆ ಪಣದು ಮನಸ್ಸಿಡು ಬೇಸರಡು ಇಡೀ ಸರ್ಪಯಾಗನ ಮಂತೆ ಆ ಸರ್ಪಯಾಗ ಮಂತ್ರ ಸರ್ಪನ ಮಾತ ಹೋಮ ಮಂತ್ರ ಇದ್ದವರ ಆಯ್ಗೆ ಕುಷ್ಠಾದಿ ಮಲ್ಲ ರೋಗಗಳು ಮಾತ್ರ ಬತ್ತರಿಗೆ ಆ ರೋಗವು ಪ್ರಥಮತಃ ವಿಶೇಷವಾದ ಸೇವೆ ಎಂಚಿನ ಈ ಆಶ್ಲೇಷ ಬಲಿ ಬಂದು ಐದಾವರ ರೋಗ ಪರಿಹಾರ ಬಂದು ಆ ಕಾರಣ ಚರಿತ್ರೆ ಬಂದ ಕಥೆ ನಮ್ಮ ವರ್ಷಾಲ ಕೇಳು ಆ ಚರಿತ್ರೆ ಬಂದರಿಗೆ ಅಂಚ ಆ ಇಂಚಿನ ನಮ್ಮ ಕಷ್ಟಗಳುಂಡ ನಂಗೆ ಇಂಚಿನ ನಾಗದೇವರ ದೋಷ ಉಂಡ ಐನ್ ಮಾತ ದೇವರ ಪರಿಹಾರ ಅನ್ಪಡೆ ಮಿತ್ತಿಗೆ ನಂಗೆ ಮಾಂತರಿಗಳ ಆ ಜನಮಯ ಜಾಗ ಎಂಚ ಆ ಕುಷ್ಠರೋಗ ಅದನ್ನು ಮಾತ ನಿವಾರಣೆ ಮಂತಿರ ಅಂಚನೆ ನಂಕಲ ನಂಗೆ ಎಂಚಿನೊಂಜಿ ದೃಷ್ಟಿ ದೋಷನ ಅತಡ ಚರ್ಮ ವ್ಯಾಧಿಯ ಅಂಚನೆ ಜೋಕ್ಲಿಗೆ ಮಾತ ವಿದ್ಯೆಡ ಅಭಿವೃದ್ಧಿ ಬಾವಡು ಐದಾವರ ಅಂಚಿನ ಸೇವೆಲ್ಲ ದೇವರು ಪಡೆಯುಂಡರು ಆ ಜೋಕ್ಲಿನ ವಿದ್ಯೆಲ್ಲ ಅಭಿವೃದ್ಧಿ ಮನ್ಪಡೆ ನಮನ ಅನ್ಪಿಂಚಿತಿ ಉದ್ಯೋಗ ವ್ಯವಹಾರ ವ್ಯಾಪಾರ ಮಾತ ಅಭಿವೃದ್ಧಿ ಕೊರಡು ಮಿತ್ತಿಗೆ ನಂಗೆ ಮಾತ್ರ ಆರೋಗ್ಯ ಅನುಗ್ರಹ ಪಡೆದು ನಮ್ಮ ಸರ್ವಲ್ಲಿ ಇತ್ತಂತೂ ದೇವ್ರ ತುಂಬು ಭಕ್ತಿಡೆ ತರಬಗಾದ ಪ್ರಾರ್ಥನಾ ಶ್ರೀ ಪಂಶಗಣೇತಕಬಿಲಾಶುಗಾಢ್ಯಂ ವಿಷಾಯುಧ ಪ್ರಜ್ವಲಂ ಶಭಂ ತಮ್ನಾಗರಾಜ್ಯಂ ಪ್ರಣಸಿತ್ಯಂ ಸಹಸ್ರೀಶಂ ಜಗದೇ ಕುಂಡಲಪೀತಾಂ ರಂಧೂಮ್ನ ಸಾಚಲೋಚನಂ ಉದಾರವೀರ್ಯಂ ವಿಶದಂಶಕಾನಮಾಮಿನಂತಂ ವನೇಕನಾಥಂ ಓಂ ನಮಃ ರೋಹಿಣಿ ಮಹಾಲನಕಾಧಿಪತಿ ಅನಂತಾಯ ಸ್ವಾಹ ನಾಗರಾಜಾನ್ ಪ್ರಾರ್ಥನಾಂ ಸಮರ್ಪಯಾಮಿ ನಾಗದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ. ಓಂ ಒಂದು ಹರಿವಾಣ ಅವರಲ್ಲಿ ತಗೊಳ್ಳಿ. ಓಂ ಸಹಸ್ರಶೀರ್ಷಂ ದೇವಂ ವಿಶ್ವಾಕ್ಷಂ ವಿಶ್ವಶಂಭುವಂ ವಿಶ್ವಂ ನಾರಾಯಣ ಹರಿಂ ವಿಶ್ವಮೇವೇದಂ ಪುರುಷ ಇಂಚವರ ಪೂಜೆ ಪಿರಾಡಿತ್ನಗ್ಲೆ ಓಂ ಸಹಸ್ರಶೀರ್ಷಂ ದೇವ ವಿಶ್ವಾಕ್ಷಂ ವಿಶ್ವಶಂಭುವಂ ವಿಶ್ವಂ ನಾರಾಯಣ ದೇವ ವಿಶ್ವದರ್ಪಣ ನಿತ್ಯ ವಿಶ್ವಂ ನಾರಾಯಣ. चामरं समर्पयामि नृत्यं समर्पयामि गीतं समर्पयामि व्यजनं समर्पयामि समस्तराज्यपूजां समर्पयामि. यस्य स्मिन् ओम यस्य स्मिन् मुक्ता तपोभोजक्रियादिषु ओम यस्य स्मिन् मुक्ता तपोभोजक्रियादिषु न्यूनं ಸಂಪ್ರದಾಮ್ಯಾಮಿ ಸದ್ಯೋಗಂ. ಅನೇನ ನಮ ಎಲ್ಲ ಯಾರೆಲ್ಲ ಸೇವೆಗೆ ರಶೀದಿ ಮಾಡ್ತೀರಿ ಎಲ್ಲ ಮಮ ಅಂತ ಹೇಳ್ಕೊಳ್ಳಿ. ಅನೇನ ಯಜಮಾನ ದೇಶ ಸಹ ದೇಶ ನಾಗತಂಬಿದ ಕ್ಷೀರಾಭಿಷೇಕ ಪಂಚಾಮೃತಾಭಿಷೇಕ ಫಲಾಭಿಷೇಕ ಸಹಿತ ನಾಗತಂಬಿಲ ಪೂರ್ವಕ ಆಶ್ಲೇಷಾಭಿದಾನಕರಣೇನ ಭಗವಾನ್ ಶ್ರೀ ನಾಗರಾಜ ದಿವ್ಯಚರಣಾರವಿಂದಯೋಃ ಅರ್ಪಿತತ್ವಂ ತಸ್ಸ ಬ್ರಹ್ಮಾರ್ಪಣಂ ಭವತು. ಕೈ ಮುಗಿಕೊಳ್ಳಿ. ಪೂಜಾ ಕೈ ಮುಗಿಕೊಳ್ಳಿ. ಪೂಜಾ ಕಾಲೆ ಬಲಿಕಾಲೆ ಮಂತ್ರ ತಂತ್ರ ಸರ್ವಗರುಡ ಅಕ್ಷರ ನಾಮಕೃಷ್ಣ ಎಲ್ಲ ಹೇಳಿ. ಅಚ್ಯುತಾಯ ನಮಃ, ಅನಂತಾಯ ನಮಃ, ಗೋವಿಂದಾಯ ನಮಃ, ಅಚ್ಯುತಾಯ ನಮಃ, ಅನಂತಾಯ ನಮಃ, ಗೋವಿಂದಾಯ ನಮಃ, ಅಚ್ಯುತಾಯ ನಮಃ, ಅನಂತಾಯ ನಮಃ, ಗೋವಿಂದಾಯ ನಮಃ, ನಾರಾಯಣಾಯ ನಮಃ. ಓಂ ತದ್ವಿಷ್ಣೋತ್ಪನ್ನಂ ದಿವಿ ಪ್ರಾಜಾತಂ ಸಮಿಂದದೆ ವಿಷ್ಣೋರ್ಯತ್ಪರಮಂ ಪದಂ ಯಾತೇಭ್ಯಃ ಸರ್ವೇ ಪೂಜಾಮಾದಾಯಮಸ್ಕೃತಾಂ ಇಷ್ಟಕಾಮ್ಯಾರ್ಥಗಮನಾಯ ಚ ಅವಾಹಂ ಜಾನಾಮಿ ನ ಜಾನಾಮಿ ತರ್ಜನಂ ಪೂಜಾಮಿ ಕ್ಷಮಸ್ವ ಪುರುಷೋತ್ತಮ. ನಾಗರಾಜ ಸೇವೆ ನಾಗರಾಜಾಯ ನಾಗರಾಜ. Thank you.